ನಮಸ್ತೆ, ನೀವೇನು ಇಲ್ಲಿ? ನಮಸ್ಕಾರ, ಈರುದಾನೆ ಮೂಲು? ಸ್ವಲ್ಪ ಕೆಲಸ ಇತ್ತು, ಹಾಗಾಗಿ ಬಂದೆ. ಒಂತೆ ಬೇಲೆ ಇತ್ತಂದು ಅಂಚಾದು ಬತ್ತೆ. ಬನ್ನಿ ಚಹಾ ಕುಡಿಯೋಣ. ಬಲೆ ಚಾಪರ್ಕ. ಇಲ್ಲೇ ಹತ್ತಿರದಲ್ಲಿ ಒಳ್ಳೆ ಹೋಟೆಲ್ ಉಂಟು. ಮುಲ್ಪನೆ ಕೈತಳ್ಳು ಎಡ್ಡೆ ಹೋಟೆಲ್ ಉಂಡು. ಅಲ್ಲಿಯೇ ಕೂತು ಮಾತಾಡೋಣ. ಅಲ್ಪನೆ ಕುಲ್ದು ಪಾತೇರ್ಗ. ಶಬ್ದಗಳ ಅರ್ಥ ಕನ್ನಡ, ತುಳು. ನಮಸ್ತೆ, ನಮಸ್ಕಾರ. ನೀವು, ಈರು. ಏನು, ದಾನೆ. ಇಲ್ಲಿ ಮುಲ್ಪ. ಸ್ವಲ್ಪ ಒಂತೆ. ಕೆಲಸ ಬೇಲೆ. ಇತ್ತು ಇತ್ತಂಡು. ಹಾಗಾಗಿ ಅಂಚಾದು. ಬಂದೆ ಬತ್ತೆ. ಬನ್ನಿ ಬಲೆ. ಚಹಾ ಚಾ. ಕುಡಿಯೋಣ ಪರ್ಕ. ಇಲ್ಲೇ ಮುಲ್ಪನೆ. ಹತ್ತಿರದಲ್ಲಿ ಕೈತಳ್ಳು. ಒಳ್ಳೆ ಎಡ್ಡೆ. ಉಂಟು ಉಂಡು. ಅಲ್ಲಿಯೇ ಅಲ್ಪನೆ. ಕೂತು ಕುಲ್ದು. ಮಾತಾಡೋಣ ಪಾತೆರ್ಗ.